Dance, mommy, dance. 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 Okay, ನೀವು ನೋಡ್ತಾ ಇರುವಂಥದ್ದು ನಮ್ಮ TV and ಅದರಲ್ಲಿ ಬರ್ತಾ ಇರುವಂಥದ್ದು ನಿಮ್ಮೆಲ್ಲರ favourite show, that is none other than San Pure Dance Mummy Dance season 2. Wow, Karavali ಕರ್ನಾಟಕದ ಪ್ರತಿಯೊಬ್ಬರು ಕಾದು ಕುಳಿತು ನೋಡುವಂತ ತಾಯಂದರಿಗೆ ಮಾಡಿದಂತ ಈ reality show. Mummies dance ಮಾಡೋದು ಎಷ್ಟು ಸುಲಭ ಅಲ್ಲ? ಅಲ್ವಾ? ಕುಕಿಂಗ್ ಮಾಡುವಾಗ ಡಾನ್ಸ್ ಪ್ರಾಕ್ಟೀಸ್, ಮನೆ ಕೆಲಸ ಮಾಡುವಾಗ dance practice, office ಕೆಲಸ ಮಾಡುವಾಗ ಡಾನ್ಸ್ ಪ್ರಾಕ್ಟೀಸ್. ಅದೆಲ್ಲ ಹಿಂದೆ. ಆದರೆ ಇವಾಗಿರುವಂಥ ಮಮ್ಮೀಸ್ ಹೆಂಗಾಗಿದ್ದಾರೆ ಅಂದ್ರೆ, ಮನೆ ಕೆಲಸ ಎಲ್ಲ ಯಾರೋ ಮಾಡೋವಂಥದ್ದು, ಹೋಸ್ಟಿಂಗ್ ಮಾಡೋ ಮಮ್ಮೀಸ್ ಇದ್ದಾರೆ ಇವಾಗ, ಡ್ಯಾನ್ಸ್ ಶೋ ಮಾಡೋ ಮಮ್ಮೀಸ್ ಇದ್ದಾರೆ. ನೋಡಿ ಕಾಲ ನೋಡಿ. ಬದಲಾಗಿದೆ Okay, ಇವಾಗ. ನಾನೇನ್ ಹೇಳಿದೆ? ಕೆಲಸ ಮಾಡುವಾಗ ಡಾನ್ಸ್ ಪ್ರಾಕ್ಟೀಸ್. ನಾನು ಹೋಸ್ಟ್ ಮಾಡ್ತಾ ಇದ್ದೀನಿ, ನಾನು ಡಾನ್ಸ್ ಅಲ್ಲ ಪ್ರಾಕ್ಟೀಸ್ ಮಾಡ್ತಾ ನೋಡಿ, ಕುಂಬಳಕಾಯಿ ಕದ್ರು ಅಂದ್ರೆ ಎಲ್ಲಿ ಅಂತ ಕೇಳಿದವರು ತುಂಬಾ ಜನ ಇದ್ದಾರೆ. ಎಲ್ಲೋ talented mummies host ಮಾಡ್ಬೇಕಾದ್ರೆ ನಾನು ಒಬ್ಳೇ ಇರೋದು, ಬೇರೆ ಎಲ್ಲಿದ್ದಾರೆ? ಯಾರಾದ್ರೂ ಇಲ್ಲಿ ಇದ್ದೀರಾ? ಎಲ್ಲಿದ್ದಾರೆ? Talented mummy ಎಲ್ಲಿದ್ದಾರೆ? ಯಾರಿದ್ದಾರೆ? ಯಾರಿದ್ದಾರೆ? Okay. Okay, talent ಮಮ್ಮೀಸಿಗೆ ಮಾಡಿದಂತ ಈ ವೇದಿಕೆ ಸನ್ pure dance mummy dance season 2ಗೆ ನಮ್ಮ ವೀಕ್ಷಕರಿಗೆ ಮತ್ತೊಮ್ಮೆ ಆತ್ಮೀಯವಾದಂತ ಸ್ವಾಗತ. ರೂಪೇಶ್ ಅವರು ಬಂದಾಯ್ತು, ನಾವು ಬಂದಾಯ್ತು. ಸೌಜನ್ಯ ಹೆಗಡೆ, ನಾವಿಬ್ರು ಆಂಕರ್ಸ್ ರೆಡಿ ಆಗಿದ್ದಾರೆ. ನಮ್ಮ ಈ ಕಾರ್ಯಕ್ರಮ ಕರಾವಳಿ ಕರ್ನಾಟಕದ ಎಲ್ಲರೂ ಟಿವಿ ಮೂಲಕ ನೋಡ್ತಾ ಇದ್ದೀರಾ, ಆನ್ಲೈನ್ ಅಲ್ಲಿ ಓವರ್ಸೀಸ್ ನೋಡ್ತಾ ಇದ್ದೀರಾ. ಎಷ್ಟೊಂದು ಫ್ಯಾನ್ ಫಾಲೋವಿಂಗ್ ಇದೆ ಯಾರಿಗೆ? ನಿಮ್ಗೆ ನೈಂಟಿ ಇಲ್ಲ, ನೈನ್ ಇಲ್ಲ, ಪಾಯಿಂಟ್ ನೈನ್ ನೈನ್ ಇಲ್ಲ, ಪರ್ಸೆಂಟ್. ಇಲ್ಲ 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 ಇಲ್ಲ, ನಮ್ಗಲ್ಲ, ರೂಪೇಶ್ಗೂ ಅಲ್ಲ, ಜಡ್ಜಸ್ಗೂ ಅಲ್ಲ, ನಮ್ಮ ಮಮ್ಮೀಸ್ಗೆ. ಯಾಕಂದ್ರೆ ಒಬ್ರೊಬ್ರು ಬಂದು ಒಂದೊಂದು ಟ್ಯಾಲೆಂಟ್ ಪ್ರದರ್ಶನ ಸ್ವಲ್ಪ ಶೇರ್ ಮಾಡ್ತಾರೆ. ಮಾಡ್ಕೋಬೋದಿತ್ತು. ನಿಮ್ಗೆ 50, ನನಗೆ 50, ಯಾರಿಗೂ ಇಲ್ಲ ಇವಾಗ. ನೀವು ನೀವು ಈ ಎಪಿಸೋಡ್ ಸ್ಟಾರ್ಟ್ ಆಗುವಾಗ, ಅಂದ್ರೆ ಈ ಸೀಸನ್ ಸ್ಟಾರ್ಟ್ ಆಗುವಾಗ ಹೇಳಿದ್ರಿ, ಹಿಂಗ್ ಸುಳ್ಳು ಬಂದ್ರೆ ಆಪುಜಿ ಅವೇ ಸುಳ್ಳವೇನಿ. ಅಂಚ ಕೆಲವೊಬ್ಬನೊಂದುಪ್ಪ ಅಂದ ಅಣ್ಣ ಬದುಕೊಂಬೋಡದು ಎಂಗ್ಲಿಗೆ. ಎನಿವೇಸ್, ಈ ಶೋ ಸ್ಟಾರ್ಟ್ ಮಲ್ಪಡು ನಾನು ಎಂಗ್ಲ ಎರಡು ಜನ ಬತ್ತಾಂಡು ಐದು ಒಟ್ಟು ಕೂಡ ಮೂರು ಜನ ಖಂಡಿತವಾದ್ಲ ಬರೋಡಾಪುಂಡು. ಅವು ಏರಿ ಓಕೆ. ಎಸ್ ವೀಕ್ಷಕರೇ, ನಮ್ಮ ಜೊತೆ ಇರುವಂಥದ್ದು the beautiful, the wonderful, the fantastic ಮೂರು ಜನ judges. That is, ಒಬ್ರಿಗೆ ಕಣ್ ಕಾಣಲ್ಲ, ಒಬ್ರಿಗೆ ಬಾಯಿ ಬರಲ್ಲ, ಒಬ್ರಿಗೆ ಕಿವಿ ಕೇಳಲ್ಲ. ಇವರೆಲ್ಲ ಹೆಂಗ್ ಜಡ್ಜ್ಮೆಂಟ್ ಕೊಡ್ತಾರೆ ಅಂತ ನೀವು ಅಂದ್ಕೊಂಡಿರ್ಬೋದು, ಬಟ್ ಅದು ಬೇರೆ. Yes, our rocking judges, Arun Alva sir, Chirashri Anchan and Elton Mascarenas. Welcome to the show. And first ನಾನೊಂದು ಪ್ರಶ್ನೆ ಕೇಳಬೇಕು. ಕೇಳಿ ಕೇಳಿ, ಕೇಳದೆ ಇದ್ರೆ ನೀವು ಬಿಡ್ತೀರಾ? ನನ್ನ ಸ್ಟೈಲ್ ಯಾಕೋ ಕಾಪಿ ಮಾಡ್ದಂಗಿದೆ ನೀವು. ನೋ ಪ್ರಾಬ್ಲಮ್. ಚಿರಶ್ರೀ ಅಂಚನ್ ಅವರೇ, ಹೇಳಿ, ಇಲ್ಲಿ ತನಕ ನೀವು ಏನ್ ಎಪಿಸೋಡ್ ಸ್ಟಾರ್ಟ್ ಆಗುವಾಗ ಯಾವಾಗ್ಲೂ ಚಿರಶ್ರೀ ಕ್ವೆಶ್ಚನ್, ಚಿರಶ್ರೀ ಕ್ವೆಶ್ಚನ್, ಚಿರಶ್ರೀ ನೀ ಈ ರೋಜ್ ಕ್ವೆಶ್ಚನ್ ಕೇಳಿ ತುಕ. ಅಲ್ಲ, ನಿಮಗೂ ಏನೋ ನಿಮಗೇನು ಹೇಳಬೇಕು ಅಂತ ಮನ್ಸಿದೆ, ಟೈಮ್ ಬರುವಾಗ ಹೇಳ್ತೀವಿ ಇಲ್ಲ ಇಲ್ಲ, ನಾವು. ನನ್ಗೆ ಏನು ಬೇಡ, ಇಲ್ಲ, ಕೇಳೋದು ಅವ್ರ ಬೇಡ ಹತ್ರ ಈಗ. ನಾವು- ಅವ್ರ ಹತ್ರನೇ ಕೇಳಿ. Yes, ಕೇಳ್ತೀನಿ. Yes, ಏನಪ್ಪಾ please. ಅಂದ್ರೆ, ಇಲ್ಲಿ ತನಕ ನೀವು ಈ ಜರ್ನಿಲಿ ಸಾಥ್ ಕೊಟ್ಟಿದ್ದೀರಾ. ತುಂಬಾ ಇಷ್ಟ ಆಗುವಂತ ವಿಚಾರ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅಲ್ಲಿ ಏನು? ಅಂದ್ರೆ ಅಷ್ಟೊಂದು ವಿಚಾರ ಇದೆ ತುಂಬಾ ಇಷ್ಟ ಆಗೋದು. ಅದ್ರಲ್ಲಿ ಯಾವ್ದು ಒಂದು ವಿಚಾರ ಹೇಳಿ? ಯಾವ್ದಾದ್ರು ಒಂದು ವಿಚಾರ. ತುಂಬಾ ವಿಚಾರ ಇದೆ ಇಲ್ಲಿ. ನಾನು ಹೇಳ ಏ, ವಿಷಯ ಏನು ಗೊತ್ತಾ? ನಮ್ಮ ಅವ್ರಿಗೆ ನನ್ನ ಬಗ್ಗೆ ಹೇಳಬೇಕು ಅಂತ ಮನ್ಸಿದೆ. ಅವ್ರ ತಾಯಿನೂ ಜೊತೆಗೆ ಬಂದಿದ್ದಾರೆ. ಆ ಸ್ವಲ್ಪ ಕಷ್ಟ ಇದೆ, ನೀವು ಅರ್ಥ ಮಾಡ್ಕೋಬೇಕು. ಎನಿವೇಸ್, ಅರ್ಥ ಅನರ್ಥ ಆಗೋದಕ್ಕಿಂತ ಮುಂಚೆ ನಾವು ಕಂಟೆಸ್ಟೆಂಟ್ ಯಾರು ಅಂತ ಹೇಳಬೇಕು. ಸೊ ಯಾರು ಬರ್ತಾ ಇದ್ದಾರೆ? ಯಾರು ಬರ್ತಾರೆ ಅಂತ ಗುರ್ತ ಸಿಗ್ತಾ ಇಲ್ಲ. ಕಂಟೆಸ್ಟೆಂಟ್ ರೌಂಡಿಗೆ ಬರುವಾಗ ಹೆಸರು ಕೊಟ್ಟಿದ್ರು, ಆದ್ರೆ ಇವತ್ತು ಅವರೇ ಬರ್ತಾ ಇದಾರಾ ಇಲ್ವಾ ಅಂತಾನು ಗೊತ್ತಾಗ್ತಾ ಇಲ್ಲ. ಫ್ಯಾಮಿಲಿ ಇಬ್ರು ಸೇಮ್ ಸೇಮ್ ಕಾಣಿಸ್ತಾರೆ, ಒಂದೇ ಫ್ಯಾಮಿಲಿ ಅವ್ರು ಆಗಿರ್ಬೇಕು. ಉದ್ದ ಉದ್ದ ಕೂದಲು, ದೊಡ್ಡ ದೊಡ್ಡ ನಾಮ, ಕಾಸ್ಟ್ಯೂಮ್, ಟೈರ್ ಎಲ್ಲ ಸೇಮ್ ಸೇಮ್ ಇದ್ದಾರೆ. ಆದ್ರೆ ಕಂಟೆಸ್ಟೆಂಟ್ ನಮ್ದೇನಾ? ಓಕೆ, ಎನಿವೇಸ್, ಅವ್ರ ಪರ್ಫಾರ್ಮೆನ್ಸ್ ಮಾಡಲಿ. ಪರ್ಫಾರ್ಮೆನ್ಸ್ ಆದ್ಮೇಲೆ ಅವ್ರ ಬಗ್ಗೆ ಕೂಲಂಕುಷ ತನಿಖೆ ಮಾಡಿ ಡಿಸಿಷನ್ ಎಲ್ಲ ಕೊಡೋಣ ನಾವು. ಸೊ ಯಾರು ಬರ್ತಾರೆ ಇವಾಗ? ಕವಿತಾ ರಾವ್ ಅವರು. ಓಕೆ, ದಾವಿಗೆ. ಸೇವಿಸಿ ಕಡಿಲದು ನಾಸಿಕಿಗೆ ಪರಿಮಳ ವನದೋಳಾಗಿ ಇಳಿಯೂತ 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 ಇಳಿಯೂತ. ತಾಮ್ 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 ತಿಂದ ತಗ ತಗಿಟ ತಿಕಿಟ ತಗ ತಗಡಿಜಂ ದೀಂ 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 ತಗ ತಗಿಟ ತಿಕಿಟ ತಗ ತಗಡಿಜಂ ತಾಮ್ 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 ದೀಂ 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 ತೋಂ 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 ನಮ್ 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 ತಗಡಿಜಂ ತಿಂದಾದ್ರಗಡೆ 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 ತಗಡಿಜಂ ತಿಂದಾದ್ರಗಡೆ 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 ತಗಡಿಜಂ ತಿಂದಾದ್ರಗಡೆ ತಿಂದಾದ್ರಗಡೆ ತಗಡಿಜಂ ತಿಂದಾದ್ರಗಡೆ ತಿಂದಾದ್ರಗಡೆ ತಗಡಿಜಂ ತಗಜಂ ತೈ ತಜಂ ತೋಂ ತಜಂ ತಗಜಂ. ಕುಳಿತು ದೇವಿಯು ಪಾಡುತ್ತಿಗೆ ಗಾಯನವನಾಲಿಸುತ್ತ ತತ್ತ ಧಿಂಗ ತಗ ತತ್ತ ಧಿಂಗ ತಗ ತತ್ತ ಧಿಂಗ ತಗ ಧ ಧ ಧ ಧಿಂ ತ ತತ್ತೈ ಧಿಂ ತ ತತ್ತ ಧಳಂಗ ತ ತಗ ಧಿ ತಗ ಜಣು ತತ್ತಿ ತಗಿಟ ತಗ ಧಳಂಗ ತ ತಲ ತಗ ಧಿಮಿ ಧಿಮಿ ತತಗ ಜಣು ಧಣ ತತಗ ಧಿಮಿ ತ ಧಿ ತ ಹರಿಗಿಣತು ತ ಧಿ ತ ಹರಿಗಿಣತು ತ್ರಿರಗದಾಂ ತ್ರಿರಗದಾಂ ತ್ರಿರಗದಾಂ. ಸಗಮ ಪನಿ ಸನಿ ಧ ಪ ಮ ಗ ರೆ ಸ ಸಗಮ ಗಮ ಪ ಮ ಪನಿ ಪನಿ ಸ ಸನಿ ಧ ನಿ ಧ ಪ ಧ ಪ ಮ ಪ ಮ ಗ ಮ ಗ ರೆ ಗ ರೆ ಸ. ಚಂಡಮುಂಡ, ಈ ಭೂಲೋಕದಲ್ಲಿ ನಿಮ್ಮ ಅಟ್ಟಹಾಸ ಅತಿಯಾಯಿತು. ನಿಮ್ಮ ಪಾಲಿಗೆ ನಾನು ಕೇವಲ ಹೆಣ್ಣು, ಆದರೆ ನಾನು ನಿಮ್ಮ ಪಾಲಿನ ಮೃತ್ಯುವಾಗಿದ್ದೇನೆ. ನಿಮ್ಮ ವಧೆಗಾಗಿ ಕಾಳಿ ರೂಪದಲ್ಲಿ ಅವತಾರವೆತ್ತಿದ್ದೇನೆ. ಬಹಳ ಸಂತೋಷವಾಯಿತು, ಬಹಳ ಸಂತೋಷವಾಯಿತು. ಒಂದು ಅದ್ಭುತ ಕಾರ್ಯಕ್ರಮವನ್ನು ನೀಡಿದ್ದೀರಾ. ಅವೇ ಅವೆಲೆ ಏನ್ ಅವೇ ಬನ್ನಿ ಆ ಪದ್ಯದ ಓಪನಿಂಗ್ ಈರ್ನನೇ ವಾಯ್ಸ್ ಅವರಂದು. ಅವು ವಾಯ್ಸ್ ಓವರ್ ಅತ್ತವು. ಬೊಗ. ಅವು ಏನೋ ನೆರ್ನೀರು. ಅಂದ್ ಈರೆ ಅಂದ್ ಗೊತ್ತು ನೈಕೆ ಬನ್ನಿ. Anyways ma'am, first of all, ಅಲ್ಲ ಇದು ಯಾರು ಇದರಲ್ಲಿ ಮೇಡಮ್ ಯಾರು, ಸರ್ ಯಾರು, ನಿಮ್ಮ ಹೆಸರು? ಕವಿತಾ. ಹತ್ರ ಹಿಡ್ಕೊಳ್ಳಿ. ಕವಿತಾ ರಂಜನ್ ರಾವ್. ಅಲ್ಲ, ಅವರು ಹಾಗೆ ಕಾಣ್ತಾ ಇದ್ದಾರೆ. ನಿಮ್ಮ ಅವರು ಕೊಡಿ ಮೈಕು. ನಿಮ್ಮ ಹೆಸರು? ರಜತ್ ರಾವ್. ರಜತ್ ರಾವ್. ವಾಯ್ಸು ಸರಿಯಾಗಿದೆ. ಇದು ಚಂಡಮುಂಡ ಅಲ್ವಾ? ಹೌದು. ಚಂಡಮುಂಡ ತುಂಬ ಹಿಂದೆಯಿಂದ ಬರ್ತಾ ಇದ್ದಾರೆ, ಬರ್ತಾರೆ ಹೋಗ್ತಾರೆ, ಕೊಲ್ತಾರೆ ಹೋಗ್ತಾರೆ. ಎನಿವೇಸ್, ಅಲ್ಲ ಮೇಡಮ್, I'm really sorry. ಅಂದರೆ ನಮ್ಮ ಪ್ರೊಸೀಜರ್ ಇದೆ. ಅಂದರೆ ಟಿ ವಿಯಲ್ಲಿ ಎಷ್ಟೋ ಲಕ್ಷ ಜನ ನೋಡ್ತಾ ಇದ್ದಾರೆ. ಆ್ಯಂಡ್ ಹೇಳಬಾರ್ದು ಅವ್ರ ಹೆಸರು ಹೇಳ್ಬಿಟ್ಟು ಯಾರೋ ಬಂದು ಡ್ಯಾನ್ಸ್ ಮಾಡಿ ಹೋದ್ರು ಅಂತ. ನೀವು ಮೇಕಪ್ ಎಲ್ಲ ಸೀರಿಯಸ್ ಆಗಿ ಹೇಳ್ತಾ ಇದ್ದೀನಿ, ನಗ್ತಾ ಇದ್ದೀರಾ? What is this? ಅಲ್ಲ, ನೀವು ನೀವು ಪ್ರೂವ್ ಮಾಡಬೇಕು. ನೀವು ಹೇಗೆ ನಾನು ನಂಬೋದು? ಹೇಗೆ ಪ್ರೂವ್ ಮಾಡ್ತೀರಾ ನೀವೇ ಅಂತ? ಸರ್, ಲಾಸ್ಟ್ ಎಪಿಸೋಡಿಗೆ ನಿಮಗೆ ನಾನು ಎಸ್ಟ್ರಾಲಜಿ ಹೇಳಿದ್ದೆಲ್ಲ ಸರ್. ಅದು ನೀವು, ಅಯ್ಯೋ ನೀವು ಅದು ಇವತ್ತು ಏನಾದರೂ ಪ್ರೂವ್ ಮಾಡಬೇಕು, ಇಲ್ಲಾಂದ್ರೆ ನನಗೆ ಕಷ್ಟ ಆಗುತ್ತೆ. ಅದಕ್ಕೆ ಅವ್ರು ಅಂದರೆ ಜಡ್ಜಸ್ ಇದ್ದಾರೆ, ಇಲ್ಲಾಂದ್ರೆ ಪರವಾಗಿಲ್ಲ. ಏನು ಈಗ ಇವಾಗ ಏನಾದರೂ ಹೇಳಿ, ನಾನು ನೋಡ್ಬೋದು. ಇವಾಗ ಏನಾದರೂ ಆಸ್ಟ್ರಾಲಜಿ ಹೇಳಿ. ನೀವು ಮುಖ ನೋಡಿ ಹೇಳ್ತೀರಲ್ವ ನೀವು? ಒಂದು ನಿಮಿಷ, ಹೇಳಿ ಹೇಳಿ. ಹೇಳಿ ಮೇಡಮ್, ಹೇಳಿ. ಏತ್ ಒಚ್ಚುನಲ್ಲ, Sir, ನೀವು ಏತ್ ಒಚ್ಚುನಲ್ಲ, ಆ ಎಕ್ಕಡ ಪಂಡೆದ ಕಕ್ಕೆಗೆ ಬನ್ನಂದು ಅವು ಪೋಪುಜಿ. ಅವು ಇರೆಗ್ಲ ಅಪ್ಲೈ ಆಪುಂಡು. ಎಂಕ್ ಆಪುಜಿ. ಇರೇದ್ ಮೇಕಪ್ ಬಾಟ್ನಲ್ಲಿ ಇತ್ತಿನೇನ ಪನ್ಪುನ. ಎಂಕ್ ಪಂತಿಜೆರ್. ಈತ ಪನಡ ನನ್ನ ಬಕದುಕ. Okay. S, ಹೇಳಿ ಮೇಡಮ್. ಅದೇ ಯಾವುದು ಒಂದು ಫಿಲ್ಮ್ ಮಾಡ್ತಾ ಇದ್ದೀರಲ್ಲ? ಯಾರು, ನಾನಾ? ಅದು ಹಿಟ್ ಆಗ್ಬೋದು ಸರ್. ಹಿಟ್ ಆಗ್ಬೋದಾ? ಏ, ಇವರಂತ ಇದು ಅವರೇ, ಇದು ಅವರೇ. ಬಹುದು, ಹಿಟ್ಟು ಹಾಕಬಹುದು ಹೇಳಿದ್ರು. ಅಲ್ಲ, ಹಿಟ್ಟು ಆಗ್ತದೆ ಅಂತ ಹೇಳಿಲ್ಲ. ಅಲ್ಲ, ಆಗ್ತದೆ ಅಲ್ಲ, ಆಗ್ತದೆ, ಹಿಟ್ಟು ಆಗ್ತದೆ. ಈ ದಾಯಿಗೆ ಅಪಸಕನ ಪಾತಿರುವರು. ಕವಿತಾ. ವಿಷಯ ಎಂತ ಗೊತ್ತು ಮೇಡಮ್, ನಾನೀಗ ನೀವು ಹೇಳಿದ ಮಾತು ಕೇಳಿ ಓಕೆ ಅಂತ ಹೇಳ್ಬೋದು, ಅದರಲ್ಲಿ ಜಡ್ಜಸ್ ಇದಾರಲ್ಲ, ಹಾಗೆ ಬೇಸರ ಮಾಡುವ. I D card ಏನಾದ್ರೂ ಇದೆಯಾ? ಹೌದು ಸರ್, ನಿಮ್ಗೆ ಯಾವುದೆಲ್ಲ I D ಬೇಕು ಅದೆಲ್ಲ ಎಲ್ಲ ಇದೆ? ಹೌದು. ಓಕೆ, ಹಾಂ ಹಾಂ, ಓಕೆ, ಎಸ್ ಎಸ್ ಎಸ್. ಇದು ಇದು ನನ್ನ ಮಗ. ಓಕೆ ಓಕೆ, ಫೋಟೋ ಇದೆ, ಅದ್ರ ಅರ್ಥ ಆಗಲ್ಲ, ಬಟ್ ನೀವೆಂತ ಕನ್ಫರ್ಮ್ ಆಯ್ತು. Thank you so much. ಒಂದು 2 ಕಿಲೋ ಅಕ್ಕಿ ಈ ಚೀಟಲ್ಲಿ ನಾನು ತಗೊಂಡು ಹೋಗ್ತೀನಿ ರೇಷನ್ ಕಾರ್ಡಲ್ಲಿ. Thank you so much. And ಇವಾಗ ನಿಮ್ಮ ಪರ್ಫಾರ್ಮೆನ್ಸ್ಗೆ ಯಾವ ರೀತಿ ಕೊಡ್ತಾರೆ ಡಿಸಿಷನ್ ಕೇಳೋಣ ಬನ್ನಿ. First of all Chirashree Anchan ಅವರು, ಪ್ಲೀಸ್. ಹಾಯ್ ಕವಿತಾ. ಹಾಯ್. ತುಳುನಾಡ್ದ ಒಂಜಿ ಕಾನ್ಸೆಪ್ಟ್ ಯಕ್ಷಗಾನ ಒಂಜಿ ಎಡ್ಡೆ ರೀತಿ ತೊಚ್ಪಾದರ್ ನಿಕುಲು ಆ್ಯಂಡ್ ನೈಸ್ ಕಾಸ್ಟ್ಯೂಮ್. ರಜ್ಜಂತಲ ಇನ್ವಾಲ್ವ್ಮೆಂಟ್ ವಾಸ್ they, ಒಂಜಿ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಆದಿತ್ತ ನಿಕುಲು ರಜ್ಜನ್ಲ. ಆ್ಯಂಡ್ ಇನ್ನಿತ ಈತ್ ಪರ್ಫಾರ್ಮೆನ್ಸ್ ಐನೆಟ್ this was something different, so I like ನಿಮ್ಗೆ it. Tulu ಅರ್ಥ ಆಗುತ್ತೆ? All the best. ಹಾಂ, ತುಳು ಬರಲ್ಲ ಅವ್ರಿಗೆ, ನೀವು ಕನ್ನಡದಲ್ಲಿ ಹೇಳ್ಬೇಕಂತೆ. ಹೌದಾ? ತುಳು ಬರುತ್ತೆ ನಿಮಗೆ? ಅರ್ಥ ಆಗುತ್ತೆ. ಆ್ಯಂಡ್ ಇವಾಗ ನಮ್ಮ ಅರುಣ್ ಆಳ್ವ ಸರ್ ಏನ್ ಹೇಳ್ತಾರೆ ಕೇಳ ಬನ್ನಿ. ಕವಿತಾ ಮ್ಯಾಮ್, ಹೇಗಿದ್ದೀರಾ? ಎಸ್. ಕವಿತಾ ಮ್ಯಾಮ್, ಈ ಇವಾಗ ನೀವು ಡ್ಯಾನ್ಸ್ ಮಾಡಿದ್ರಲ್ಲ, ಅದು ಕಾನ್ಸೆಪ್ಟ್ ಫುಲ್ ಏನಿದೆ, ಅದು ಅರ್ಥ ಏನಿದೆ ಒಂದು ಹೇಳ್ತೀರಾ? ಚಂಡಮುಂಡರಿಗೆ ವಧೆಗಾಗಿ ಇವಳು ದೇವಿ ಬರುವಾಗ ಇವರಿಗೆ ಅವಳು ಯಾರಂತ ಗೊತ್ತಿರುವುದಿಲ್ಲ, ಬರೀ ಹೆಣ್ಣು ಅಂತ ಹೇಳಿಕೊಂಡು ಇವರು ಎನಿಸಿದ್ರು. ಹಾಗೆ ಅವರು ಅವಳನ್ನು ಬಗ್ಗೆ ವಿಶ್ಲೇಷಣೆ ಮಾಡುವಾಗ ಈ ರೀತಿ ಹೇಳಿದ್ರು. ಇದ್ರಲ್ಲಿ ಇಷ್ಟೆಲ್ಲ ಅರ್ಥ ಇತ್ತಲ್ಲ, ನಾನು ಸುಮ್ಮನೆ ನೋಡಿದ್ದು ಮಾರ್ರೆ ಇಷ್ಟೊತ್ತು. ಆಮೇಲೆ ಐಕೆ ಪನ್ನಿ ಓದುನಗ ಓದರ ಪನ್ನಿ ಐಕೆ ಓದೋಡ ಪನ್ನ ಗೋಂಕದ ಮರದ ಬೋದ ನೇಲ್ರ ಬಲ್ಲಿ ಅಪ್ಪಲ್ಲ. ನಾನಂದ್ರೆ ಸುಮ್ಮನೆ ನೋಡಿದ್ದು, ನಂಗೆ ಅರ್ಥ ಆಗಿಲ್ಲ. ಪ್ಲೀಸ್ ಸರ್ ಹೇಳಿ, ನೀವು ಹೇಳಿ. ಇವರು ನಿಮ್ಮ ಮಗನ? ಹೌದು, ನನ್ನ ಮಗ. ಓಕೆ, ನೀವು ಬೇಸಿಕ್ ಯಕ್ಷಗಾನ ಕಲ್ತಿದ್ದೀರಾ ಇದಕ್ಕೆ ಮುಂಚೆ? ನಾನ್ ಕಲಿಲ್ಲ ಸರ್, ಅವ್ರು ಕಲ್ತಿದ್ದಾರೆ. ಓ, ನೀವು ಇದನ್ನು ಹೇಳಿಕೊಟ್ರ ಮಮ್ಮಿಗೆ? ಅಲ್ಲ, ಅಲ್ಲ, ಅವ್ರು ಕಲ್ತಿದ್ದಾರೆ, ನಾನ್ ಕಲಿಲಿಲ್ಲ ಸರ್. ಅವ್ರು ಕಲ್ತಿದ್ದಾರಾ ಹೌದು ಸರ್. ಯಕ್ಷಗಾನ? ಹೌದು ಸರ್. ಓಕೆ, ಅದೇ ಯಾಕೆ ಅಂತ ಹೇಳಿದ್ರೆ ನೀವು ಮಾಡುವ ಆ ಸ್ಟೈಲ್ ಏನೋ ನಿಮ್ಗೆ ಕಲ್ತಿದ್ದಾಗಿತ್ತು. ಅದಕ್ಕೆ ನಾನು ಕೇಳಿದೆ ನೀವು ಕಲ್ತಿದ್ದೀರಾ ಅಂತ ಹೇಳಿ. ಒಂದು ಸಲ ಕದ್ರಿ ದೇವಸ್ಥಾನದಲ್ಲಿ ಮಧು ಕೈಟಬ ಮಧು ಹಾಕಿದ್ದೆ ವೇಷ. ಅದು ಸಣ್ಣ ಮಧು ಬ್ಯಾನ್ ಆಗಿದೆ ಗೊತ್ತುಂಟ ನಿಮಗೆ? ಮಧು ಕೈಟಬ. ಇದರ ಬಗ್ಗೆ ಜಾಸ್ತಿ ನಂಗೆ ಗೊತ್ತಿಲ್ಲ, ಯಾವುದು ನೀವು ಯಾವ ಸ್ಟೆಪ್ ಏನು ಅದು ನಂಗೆ ಗೊತ್ತಿಲ್ಲ. ರಿಯಲ್ ಆಗಿ ನಾನು ಹೇಳ್ತೇನೆ, ಬಟ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ನಂಗೆ ನೋಡ್ಲಿಕ್ಕೆ ತುಂಬ ಖುಷಿ ಆಯ್ತು. ಇಷ್ಟರವರೆಗೆ ಮಾಡಿದ್ರಲ್ಲಿ ಇದೊಂದು ಒಳ್ಳೆ ಒಂದು ಕಾನ್ಸೆಪ್ಟ್ ಚೇಂಜ್, ಒಂದು ನಮ್ಮದೊಂದು ತುಳುನಾಡಿನ ಯಕ್ಷಗಾನವನ್ನು ಆ ರೀತಿ ಒಂದು ಒಳ್ಳೆ ರೀತಿಯಲ್ಲಿ ತೋರಿಸಿದ್ದೀರಾ. ಆ್ಯಕ್ಟಿಂಗ್ ಎಲ್ಲ ನಂಗೆ ನೋಡುವಾಗ over all good performance. Thank you. Okay, okay, ಒಂದು ಒಳ್ಳೆ ಒಳ್ಳೆ ಇನ್ಫಾರ್ಮೇಷನ್ ಸಿಕ್ತು. ಆ್ಯಂಡ್ ಒಟ್ಟಿನಲ್ಲಿ ನಗು ಕೂಡ ಬಂತು ನಮಗೆ. ಅದು ಈ ವೇದಿಕೆ ಅಂದ್ರೆ ನಗು ಕೊಡಬೇಕು, ನಗು ಹಂಚಬೇಕು, ನಗಾಡ್ತಾ ಇರ್ಬೇಕು. ಆದ್ರೆ ನಮ್ಮನ್ನು ನೋಡಿ ನಗಬಾರ್ದು ಯಾರು. Okay, anyways, last but not the least, Elton sir, please. Hi Kavitha. Hi. Okay, first of all ಎಲ್ಲರೂ ಹೇಳಿದರು ಕಿ ಇದು ಚೆನ್ನಾಗಿತ್ತು, ಅದು ಚೆನ್ನಾಗಿರಲಿಲ್ಲ, ಅದು ಚೆನ್ನಾಗಿತ್ತು, ಇದು ಚೆನ್ನಾಗಿರಲಿಲ್ಲ. Personally feeling costume is good. Okay, ಚೆನ್ನಾಗಿತ್ತು costume. As usual this costume can't beat any other costumes. Jai Tulunad. Okay, ನೀವು ಇಬ್ಬರು ಎಂಟ್ರಿ ಮಾಡಿದ್ರಲ್ಲ, ಫಸ್ಟ್ ಎಂಟ್ರಿ ಮಾಡುವಾಗ ಆ ಕಾನ್ಫಿಡೆನ್ಸ್ ಇದೆಲ್ಲ, ಆ ಕಾನ್ಫಿಡೆನ್ಸಲ್ಲಿ ನೀವು ಇಬ್ಬರು ಬಂದ್ರಿ. Okay, that I liked. Thank you sir. That I liked. Okay, and trust me, ನೀವು ಸ್ಟಾರ್ಟ್ ಮಾಡಿದ ತಕ್ಷಣ I felt something is there, like you know, and ಅದನ್ನು ನೀವು ಎಂಡ್ ತನಕ ನಿಕ್ಲು ದಿಯೋನ್ ಯಾರ್, like you know, you have kept that word, like that attitude of walking and dancing ಎಲ್ಲ ಇಟ್ಕೊಂಡಿದ್ರಿ ನೀವು. Okay, style basically which was needed in the character. Okay, that was commendable, nice. And secondly, yeah, dancing ಸ್ವಲ್ಪ ಆಚೆ ಈಚೆ coordination, I don't know whose what why ಯಾಕೆ ಗೊತ್ತಿಲ್ಲ, but next time and more of dancing. Okay, and I just want say Jai Tulunad, Jai Tulunad, Jai Tulunad. Movie ಬಂದು ಹೋಗಿದೆ, ಅದು ಪರವಾಗಿಲ್ಲ ಬಿಡಿ. Anyways, anyways. Sun Pure Dance Mummy Dance season 2, powered by Ghadi detergent. ನಮ್ಮ ಕಾರ್ಯಕ್ರಮದ ಸಪೋರ್ಟ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಟೆಕ್ನಿಕಾ ಹೋಮ್ ಅಪ್ಲಯನ್ಸಸ್, ಸ್ಮರಣಿಕಾ ಉಡುಪಿ, ಮೆಡ್ಫಾಸ್ಟ್ ಸೆರಮಿಕ್ಸ್ ಬಂದರ್ ಮಂಗಳೂರು, ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಪಾರ್ಕ್. ಇವರಿಗೆಲ್ರಿಗೂ thanks ಅನ್ನು ಹೇಳ್ತಾ, R venue partner forum Fiza mall, ಇಲ್ಲಿ ನಮ್ಮ ರೆಕಾರ್ಡಿಂಗ್ ಆ್ಯಂಡ್ ಶೂಟಿಂಗ್ ಆಗ್ತಾ ಇದೆ. Thanks to our sponsors ಅಂತ ಹೇಳ್ತಾ, it's time for a very short break. Don't go anywhere. Dance, mommy, dance. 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 Welcome back after short break to Dance Mummy Dance season 2. Chemical free process Sun Pure Dance Mummy Dance season 2, powered by Ghadi detergent, Citadel developers ಹಾಗೂ ಪ್ರಾಪ್ ಹಿಪೋ ಡಾಟ್ ಕಾಮ್. ನಮ್ಮ ಕಾರ್ಯಕ್ರಮದ ಕೋ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣಾ ಮಸಾಲಾ, tried, tasted and trusted, J P lightings and interiors, Maestro interiors, Janapriya rice corporation ನನ್ನ ವೆನ್ಯೂ ಪಾರ್ಟ್ನರ್ಸ್ ಫೋರಮ್ ಫಿಜಾ ಮಾಲ್. ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ thanks ಅನ್ನ ಹೇಳ್ತಾ, ಇದೀಗ ನಮ್ಮ ಇಂದಿನ ನೆಕ್ಸ್ಟ್ ಕಂಟೆಸ್ಟೆಂಟ್. ಕಂಟೆಸ್ಟೆಂಟ್ ಬಗ್ಗೆ ಹೇಳೋದಕ್ಕಿಂತ ಜಾಸ್ತಿ ನಮ್ಮ ಈ ಪುಟಾಣಿ ಪಾರ್ಟ್ನರ್ ಬಗ್ಗೆ ಹೇಳಬೇಕು. ಏಕ್ದಮ್ ಚೂಟಿ, ಏಕ್ದಮ್ ಪೋಖ್ರಿ. Oh my God, talent is completely overloaded. ಇವರು ತನ್ನ ಮಮ್ಮಿಯ ಜೊತೆ ಡಾನ್ಸ್ ಮಾಡ್ಲಿಕ್ಕೆ ಬರ್ತಾ ಇದ್ದಾರೆ. ಅಟೈರ್ ನೋಡುವಾಗ ಒಂದು ಪುಟ್ಟ ಕೃಷ್ಣನ್ ಥರ ಕಾಣ್ತಾ ಇದ್ದಾರೆ. ಡಾನ್ಸ್ ಯಾವ್ದು ಮಾಡ್ತಾರೆ ಅಂತ ಗೊತ್ತಿಲ್ಲ. So please put your hands together and welcome Vijetha Sanil and the little ಪುಟಾಣಿ. हर संत कहे, साधु कहे, सच और साहस है जिसके मन में, अंत में जीत उसी की रही। आ जा रे, आ जा रे, आ जा रे, आ जा रे। भले कितने लंबे हो रस्ते हो, थक न तेरा ये तन हो। आ जा रे, आ जा रे, सुन ले पुकार डगरिया, रहना ये रस्ते तरसते हो। तू आ जा रे, इस धरती का है राजा तू, ये बात जान ले तू। कठिनाई से टकरा जा तू, नहीं हार मान ले तू। मितवा, सुन मितवा, तुझको क्या डर है रे? ये धरती अपनी है, अपना अंबर है रे। ओ मितवा, सुन मितवा, तुझको क्या डर है रे? धरती अपनी है, अपना अंबर है रे। तू आ जा रे। घन घन घोर काल छाई बदरा, चमक चमक देखो बिजुरिया चमके। मन धड़काए बदरवा, मन धड़काए बदरवा, मन मन धड़काए बदरवा। बार बार हाँ टूट गई जब बोलो यार हाँ, उंगली मुट्ठी, अपनी जीत हो, उनकी हार हाँ। बन गई मुट्ठी। हर संत कहे साधु कहे सच और साहस है जिसके मन में अंत में जीत उसी की रहे। ओ मितवा सुन मितवा तुझको क्या डर है रे, ये धरती अपनी है अपना अंबर है रे। ओ मितवा सुन मितवा तुझको क्या डर है रे, धरती अपनी है अपना अंबर है रे। तू आजा रे, आजा रे, आजा रे, तू आजा रे. ವಾ, super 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 Elton, super Elton, super Elton, super. ವರ್ಷ ಏಪಲ್ಲ ಗೋಪಿಕಾ ಸ್ತ್ರೀ ಜಿನ ರಾಧೆ ಚರಣಿತರ ಸ್ಟೇಜ್ ಇತ್ತಿನ ರೂಪೇಶ್ನ out of the way entry ಉಂಡು. ಇನಿ ಪುಟಾಣಿ ಕೃಷ್ಣ ಅಂತದ್ದು ಎಂಟ್ರಿ ದಾನೆ ಬರ್ತೀನಿ ಗೊತ್ತಾಯ್ತು. ಹೆಂಗ್ ಕರೆಂಟ್ ತೂನಾನೆ ಬಾರಿ ಖುಷಿ ಅಣ್ಣ. ಅದು ಶೋಕ್ ಡ್ಯಾನ್ಸ್ ಮಲ್ದಿರಾರು ಎಲ್ಲಿ ಒಪ್ಪನಾಗ ಯಾನ್ ಇಂಚಿನ ಮಲ್ತಂದಿದ್ದೆ ಬೊಕ ಮರದಿನಿ ಹಿಂಗೆ ಡ್ಯಾನ್ಸ್. ತುಲೆ ತುಲೆ. ರೂಪೇಶ್ ಎಂಟ್ರ ಆನಗನೆ super super Elton super Elton ಅಂದ್ರೆ ಪೆತ್ತಕ್ ಬತ್ತೀನಿ. ಏಪಲ ಕಕ್ಕೆ ಪೆತ್ತದ ಮಿತ್ತೇ ಬತ್ತುತ್ತು. ಏ ಎಲ್ಟನ್, I'm really sorry. ಯಾನ್ ಐನ್ ಪನ್ ಹೀರೋ ಪುಗೆಲ್ ಮುಟ್ಟಿನಿ. That's ಕಲ್ವೆ okay, ಕಲ್ವೆ ಅಣ್ಣ. That's okay, bro. I didn't understand. ಒಂದು ರಡ್ಡ it win ಐನೇರು. ವಿನ್ ಐನ್ ಏರು ರೂಪೇಶ್ ಈರಾ ಈರಾ ಏರು ಏರು ಸರಿ ಬನ್ನಿ ವಾಪ್ ಮಂದರ ಮೈಕ್ ಕರೆಕ್ಟ್ ಪನ್ನಾಗ ಏರ್ ಬನ್ನಿ ಏರು. ರೂಪೇಶ್ ಅಂಕಲ್. ಬೊಕ ಜೋಗ ಸಂಬಂಧ ಗೊತ್ತು. ಒಂದು ನಿಮಿಷ, ಒಂದು ನಿಮಿಷ. ಏರಮ್ಮ? ರೂಪೇಶ್ ಅಂಕಲ್. ಅಯ್ಯೋ. ರೂಪೇಶ್ ಅಂಕಲ್, ಅಯ್ಯೋ, ಸೋ ಸ್ವೀಟ್ ರೂಪೇಶ್ ಅಂಕಲ್. ರೂಪೇಶ್ ಅಣ್ಣೆ, ರೂಪೇಶ್ ಅಣ್ಣೆ ಪ್ರಾಯ ಆತು ಜಿಂಕ್. ರೂಪೇಶ್ ಅನ್ನೆ. ಆ ಬೊಕ ಅಯ್ಯೋ. ಆರ್ ಪಾಪ ಅರ್ಧ ಕಲ್ಪದಿತ್ತೇರು ಬೊಕ್ಕಾರೆ ಗೊತ್ತಾಯ್ತು ಅಂಕಲ್ ಸೇರ್ಪಾಯ್. ಅವು ತೂನ ಗೊತ್ತಾಪುಣ ಅಂಕಲ್ ಅಂತ. ಅವನ ಅವ್ ಗಡ್ಡದಿದ್ದ ಪ್ರಾಯ ಆತು ಜಿಂಕ್ 23 ಜನ 23 ಅವೇ. ಓಕೆ. ನಾವು ಅರೆಲ್ಲ ಪೊಡ್ಚಿ 23 ಟೈಪ್. ಐಟ್ಲ ನಮ್ಮ ಕಾನ್ಸೆಪ್ಟ್ ಬಂದಾಗ ಬಾರಿ ಶೋಕ್ ಮಲ್ದಿರ ಆರ್ ಕಾದು ನಿಂತಾರೆ ಇಯ ಬಲೆ ಬೆರಿಯ ಬಲೆ ಬೇರೆ. ಬೊಕ ನಡುಟು ಈ ಅಮ್ಮನ್ ತೂನಿತ್ತಾರೆ ಅದೇ ಅವು ಇರ್ನ ತಪ್ಪುನು ಅಂತ ಅಮ್ಮನ ತಪ್ಪುನು. ಯಾನ್ ಅವಕ್ಕೆ ಏನ್ರಿತೀನಿ ಏರ್ ಮರತೀನಿ ಮಮ್ಮಿಯ. ಆರ್ ತೂಪುನು ಅಮ್ಮನ್. ವಿಜೇತ ವಿಜೇತ ಮೈಕ್ ದತ್ತಾನೆ. ಇರ್ ತೂಯಿನ ಅದೇ ಅಮ್ಮನ್ ಚಮ್ಮನ್ ತೊಂದಿಲ್ಲ. ಅವು ತಾತದಿನಿ ಸ್ಟೆಪ್ ಈರ್ನ ತಾತದಿನಿ ಆರ್ನ ತಾತದಿನಿ ಲಾಸ್ಟ್ ಆರ್ ಉಂತೊಂದು ಈರೆನ್ ತೂಯೇರು ಈರ್ ದಾದ ಮಲ್ತೊಂದುಲ್ಲಾರ್ ತೂಯೇರು ಈರ್ ಮಲ್ತೊಂದೇ ಉಲ್ಲಾರ್. ಏಜ್ ಆಕ್ಚುಲಿ ತತ್ತದಿಜ್ಜಿ ಪಕ್ಕಡ. ಒಂದು ಸ್ಟಿಲ್ ಪೋಸ್. ಸ್ಟಿಲ್ ಪೋಸ್ ಹಾ. ಅರ್ನ ಲಾಸ್ಟ್ ಎಂಜೆತ್ತನ್ ಗೊತ್ತು ದಾದಿ ಸರ್ ನೀ ಎಂಚಿನ ದಾದಿ. ಯಾನರೆನ್ ಸಡನ್ ತೂಯಿನ. ಈರರೇನು? ಸಡನ್ ತೂಯಿನ. ಸಡನ್ ತೂಯಿನಿ ದಾಯಕ್ ತೂಯಿನಿ ಸಡನ್ ಉಲ್ಲೇರ ಅಂದ್ ಅದು ಇರುವರಿ ಏನಾಲ್ತಂದು ಉಲ್ಲೇರ ಅಂತ ಕನ್ಫ್ಯೂಷನ್ ಆಂಡರಿಗೆ. ಆ ಪಾಪ ಅವು ಸೇಫ್ಟಿಗೆ ತೂಯಿನಿ ಅಮ್ಮ ಒಳ್ಳೆ ರಜ್ಜ ಅಂದ ಅವೇ. ಮಗ ಲಾಸ್ಟ್ ಎಂಚ ಬಣ್ಣ ಅಮ್ಮ ಮೇಕಲ್ ಎಂಚಿನ ಮಾರಲಿ ಅಂದ್ ಯಾವ ಒಂದು ಅದೇ. ಓಕೆ, ವರ್ಷ ಕಾಂಡೆ ಎನಿವೇಸ್ ನಮ್ಮ judges. So first of all I'll go to Chirashree Anchan. Hi Vijetha. Hello ma'am. Nice costumes. ರಜ್ಜಲ್ಲ ಮಸ್ತ್ ಪೊರ್ಲು ತೋಜೊಂದುಲ್ಲಾರ್. Thank you. Specially Savin. Savin. Okay, Savin ಮಸ್ತ್ ಕ್ಯೂಟ್ ತೋಜೊಂದುಲ್ಲೇರ್. I couldn't take my eyes out of him. Whole performance ಅರೆನೇ ತೂವೊಂದಿತ್ತೆ. ಆ ಡೈರೆಕ್ಟ್ ಮಾರ್ಕ್ಸ್ ದಾಲ ಇಜ್ಜಿ. ಹಾ, ಆರ್ ಇರೇನ್ ಅರೆ marks ಮಾತ್ರ ದಿಕ್ಕಿಜಿ. ತೂಯಿನಿ. Is looking seriously very cute and dance wise dance ಎಡ್ಡೆ ಇತ್ತಂಡ, ಬಟ್ ನನ್ನ ಅಂತ ಇಂಪ್ರೂವ್ಮೆಂಟ್ ಬೋರ್ಡ್ ಇತ್ತಂಡ, but last episode this was good. Thank you. Okay, all the best. Thank you. And over to Mister Arun Alva sir. Vijetha ಎಂಚೊಲ್ಲಾರು? ಸೌಖ್ಯ ಸರ್, ಈರೆಂಚೊಲ್ಲಾರ್? ಆರಾಮ. ಸೊ ಸರ್ ಒಂಜಿ ನಿಮಿಷ ಇಲ್ಲ ಸರ್, ಕಣ್ಣೀರು ಪಾಡೋದು ಸರ್, ಕಣ್ಣೀರು ಪಾಡೋದುಂಡು. ಅಮ್ಮನ ಕೇಂದ್ರ ಮಗ ಟೆನ್ಷನ್ ಕೇಂದ್ರ ಕೇಳಿ ಸರ್ ಪ್ಲೀಸ್, ಎಂಚೊಲ್ಲಾರ್ ಅಂತ ಕೇಳಿ ಸರ್ ಪ್ಲೀಸ್. ಇರ್ನ ಪುದರ್ದದೆ? ಸವಿನ್. ಸವಿನ್ ಎಂಚೊಲ್ಲಾರು? ಸೌಖ್ಯ. ಸೌಖ್ಯ. Carry on sir please. ಈರೆಂಚೊಲ್ಲಾರ್? ಯಾಲ್ನ ಸೌಖ್ಯ. ಈರೆಂಚೊಲ್ಲಾರ್? ಅರೆ ಯಾಲ್ನ ಕೋಡೆ ಸೌಖ್ಯ. ಸೀತ ಅಂದು ಕೋಡೆ ಸೀತ ಇನ್ನು ಕಫ ಪ್ಲೀಸ್ ಬಲ್ಲೆ ಬಲ್ಲೆ ಸರ್ ಪ್ಲೀಸ್. ವಿಜೇತ ಏರ್ ಕೊರಿಯೋಗ್ರಾಫ್ ಮಂತಿಂಡೇರ್ ನೆತ್ತ? ವೀರ ವಸಂತ. ವೀರ ವಸಂತ. ಕುಮಾರ್. The- the- ಹೌದು ಹೌದು ಹೌದು. ನೀರ ಆ ಮುರ ನೀರ ಅವೇ ಕನ್ಫ್ಯೂಸ್ ಆಯ್ನಿ. ಪ್ಲೀಸ್ ಗುಡೋರ ಫಸ್ಟ್. ಕರೆಕ್ಟ್ ಬಣ್ಣ ಫುಲ್ ಬನ್ನಿ. ಕೇಂದ್ರ ಕಡಪುರಿಯರೆ ಪುದರ್ ನೆನಪುಂಡತಾನ. ಒಂದು ಲಾಸ್ಟ್ ಟೈಮ್ ಹಿಡ್ದು ಈ ಸರ್ತದ ಇರ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಪನೊಳ್ಳಿ. Thank you. Last time ಈ ಕಂಪೇರ್ ಮನ್ಪುನಾಗ this is your best performance. Thank you sir. So ಒಂದು ಕ್ರೆಡಿಟ್ ಕೊರಿಯೋಗ್ರಾಫರ್ಗೆ ಬೋರ್ನು ದ ಐಕ್ ಬೋಡದ ಯಾನ ಲೆಪ್ಪರ ನಿಂಗೆ ಗೊತ್ತಾಂಡು ಆರೆ ಕೊರಿಯೋಗ್ರಾಫ್ ಮಂತು ಉಪ್ಪೇರು ಅಂದು. ಸೊ ಇರ್ನ ಲಾಸ್ಟ್ ಟೈಮ್ ಹೆಂಗೆ ಕೆಲವು ಮಿಸ್ಟೇಕ್ಸ್ ಬಂದಿತ್ತ ಎಂಕ್ಲೆನ್ ತೂದು. ಸೊ ಈ ನೆಟ್ಲ ಕೆಲವು ಮಿಸ್ಟೇಕ್ಸ್ ಏನಿರೆ ಪನ್ಪೆ ದಾದ ಬಂಡ ಈರ್ ತೆಲ್ತೊಂದಿತ್ತಾರೆ. Yes sir. Wow. Sir, what a smile, sir. What a smile. ಅವು ಬುಡ್ಂಡ ಕುಡಲ ಇರ್ ಎಕ್ಸ್ಪ್ರೆಷನ್ ಮಸ್ತ್ ಕೊರೋಡ ಸಾಂಗ್ಸ್ಗೆ ಇರು. ಆ ಸಾಂಗ್ಸ್ ಲಿಪ್ ಮೂಮೆಂಟ್ ಉಂಡು, ಅವಳು ಆ ಟೈಪ್ ಲಿಪ್ ಮೂಮೆಂಟ್ ಕೊರೋಡಿರು. ಅವು ಬುಡ್ದು ಇರ್ನ ಬಗ್ಗೆ ಓಲು ಎಂಚ ಬೋಡು ಅವು ಕರೆಕ್ಟ್ ಮಂತೊಂದಿತ್ತೆ. I full songs involve ಆವೊಂದಿತ್ತೆ. ಈರ್ ಕೆಲವು ಕಡೆ ಮಿಸ್ ಆವೊಂದಿತ್ತಾರೆ. ಈರ್ ಬಾಲೆನ್ ತೂದು ಈರ್ ಕಲ್ ಮಂತೊಂದಿತ್ತಾರೆ. ಸೊ ಈ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಮಂತಿನಿ ಇರ್ನ ಮಗೆ. ಸೊ ಬೆಟರ್ ಲಾಸ್ಟ್ ಟೈಮ್ ಹಿಡಿದು ಈ time better. Yes sir. Total over all performance ಹಿಂಗೆ ಮಸ್ತ್ ಖುಷಿ. ಅಂದ್ರೆ ಸಾಂಗ್ ಸಿಲೆಕ್ಷನ್ನ ನಿಕ್ಲೆ ರಡ್ಡು ಜನಕ್ಕೆ ಬೋಡಿತ್ತಿ ಲೆಕ್ಕನೆ ಕೊರಿಯೋಗ್ರಾಫರ್ ಐನು ಸಿಲೆಕ್ಟ್ ಮಂತಿದ್ದಾರೆ. ಅವೇ ರೀತಿ ಕೊರಿಯೋಗ್ರಾಫ್ ಮಂತಿದ್ದಾರೆ, ಅವೇ ರೀತಿ ನಿಕ್ಲು ಮಂತಿದ್ದಾರೆ. ಸೊ ಒಂತೆ ಕುಡಲ್ ಇರ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಯ್ರಂಡು. Yes sir. Expression the ಬಗ್ಗೆ. Yes sir. ಪಂಡ ಇರ್ ತೂಪಿನ ಎಂಕ್ಲು ತೂದು ಅವು ಲಾಸ್ಟ್ ಟೈಮ್ ಒಂದು ಚೂರು ಬಿಡ್ದು ಬರ್ತಾರೆ, ಅದರ್ವೈಸ್ ಒಂದು ಚೂರು ಚೇಂಜ್ ಆಗ್ತದೆ. So over all performance good performance, all the best. Thank you, sir. Thank you. Okay, please Elton ಪಲ್ಲೆ ಎಂಚಾನ್ ಡ್ಯಾನ್ಸ್ ಎಂಚಾನ್ ಪಲ್ಲೆ. ಸಾರಿ, ಎಲ್ಟನ್ ಪಲ್ಲೆ ಎಂಚಾನ್ ಪ್ಲೀಸ್. ಕುಡ ಕಕ್ಕೆ ಪೋಪು ನೋಡಿಗೆ. ಓಕೆ. ಅವ್ರ ಸ್ವಭಾವ ಚೇಂಜ್ ಮಲ್ಪರ ಆಪುಜಿ. Exactly. Okay, coming to the dance performance, Vijetha, hi. Hello sir. Okay, so first of all, credit goes to the choreographer. Well done. I like the presentation what you have created. Your presentation ಎಂಚ ಮಂತಿದಾರ್ ಅವು ಟೇಬಲ್ the you know that chakri the ಬೊಕ್ಕ ಪೆತ್ತ, whatever, it is nice. Okay, very nicely done. And yes, ಇತ್ತೆ ಯಾನ್ ಪನ್ಪುನ ತುಲೆ ದ್ಯಾಗ್ ನಮ್ಮ ದ್ಯಾಗ್ ಎವ್ರಿ ಎವ್ರಿ ಟೈಮ್ ನಮ್ಮ ದ್ಯಾಗ್ ಪನ್ಪುನು ಕಂಟೆಸ್ಟೆಂಟ್ಸ್ಗೆ ಕಿ ಉಂದು ತಪ್ಪಾತನ್, ಅವು ತಪ್ಪಾತನ್, ಉಂದು ತಪ್ಪಾತನ್ ದ್ಯಾಗ್ ಪನ್ಪುನಾಂಡ, see, this is the result, this is the result. Last time ನಮ್ಮ ಪಂದಿತ್ತ ಈರ್ ನಲ್ತದಿತ್ತಾರೆ, ಆರ್ ನಲ್ತಿತ್ತಾರೆ ಸುರುಬೊಕ್ಕ ಈರೆಗ್ ನಲ್ಪಾಯಿನಿ. You are open up, ಈರ್ ಕುಲ್ಕೆ ಪನ್ಪೇರತ ಓಪನ್ಲಿ ಈರ್ ನಲ್ತೊಂದಿತ್ತಾರೆ. ಓಕೆ, this time ಅವು ಮಂತೆರಾರ್. So that is why we give remarks, okay? ಇರ್ ಅವು ಅವೇನು ನಮ್ಮ ನಮ್ಮ ದಾದ ಕಮೆಂಟ್ ಬಂತ ಅವೇನೀರು ಕರೆಕ್ಟ್ ದಿಯೊಂದು ಅವೇನ್ ಮನಸ್ಸು ದಿಯೊಂದು ಇರ್ ಅಕ್ಲೆ ಕಲ್ಪಾಯರ್. She has done a fab job, better than the last episode, but still to go. ನನ್ನ ಇಂಪ್ರೂವ್ಮೆಂಟ್ ಅವಳು ಆರ್ ಪಂಡನ ಕರೆಕ್ಟ್ ಇರ್ ತೆಲ್ತೊಂದೇ ಇತ್ತಾರೆ. ದಾಯಪಣ್ಣ ಲಾಸ್ಟ್ ಟೈಮ್ ಪನ್ನಿ ಸರ್ ತೆಲಿಪೊಡಿರಿ ಇರ್ ತೆಲ್ತೊಂದೇ ಇತ್ತಾರೆ. Expression music wise expression change on the pod. Okay, and again, commendable job by your son. He's looking very cute. Thank you, sir. And fab job and eighth Thank you, ವರ್ಷ sir. ಸಬ್ಬಾಸ್. ಏತ್ ವರ್ಷ ಈಗ? 6 years. Very good, 6 years. Six ಅಂದ ಏತ್ ವರ್ಷ? Six. Correct. 6 to 12, 10, 12 ಅನ್ನಾಗ he will be. Please train him and he has a bright future, yeah. Thank you, sir. ಅವಲ cute ಏಪ ತೋಜು ಗೊತ್ತನೆ ಶೋ ತೆಲಿಪ್ಲೆಗೆ ಒಂಜಿ ಆಯ್ ಸವಾಸ್ ಅದ ಕೂಲಿ ಕೂಲಿದು ಪಲೆ ಆಯ್ಚಾ. ಸರ್, ಕಲರ್ ಕೊಡ್ತೀನಿ ಈಗ, ಕಲರ್ ಕೊಡ್ತೀನಿ ಕೂಲಿಗೆ ಬೈ ಬಾರ್ದು ಮಾಲದಿ. Okay, anyways, God bless and all the best for the next round. Thank yeah. you. Yes, super. Thank comment you so ನಾನು much. ಕುಡೊಂಜಿ ಬಂಡಾರೆ ಲಾಸ್ಟ್ ಟೈಮ್ ತೆಲ್ ತೆಲ್ಪ್ಲೆ ಬಂಡಗೆ ಈ ಸಲ ತೆಲ್ತಿನದೆ ಬರ ಬುಲ್ಪ್ಲೆ ಬಂಡ ಬುಲ್ತವನೆ ಮಲ್ಪರೆ. ನೆಕ್ಸ್ಟ್ ಬುಲ್ಪುನ. ಖಂಡಿತ ಖಂಡಿತ. Mommy dance, dance, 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 mommy dance. Welcome back after the break to your favorite show that is none other than the number one dancing reality show of coastal Karnataka. That is Sun Pure Dance Mummy Dance Season 2, powered by Citadel Developers, Ghadi detergent, ಪ್ರಾಬ್ಹಿಪೋ.ಕಾಮ್. ಸೊ ಇವ್ರಿಗೆಲ್ಲರಿಗೂ ಆತ್ಮೀಯವಾಗಿರುವಂತಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀನಿ. ಆ್ಯಂಡ್ ಇನ್ನು ಮುಂದೆ ಒಂದು ವೇದಿಕೆಯಲ್ಲಿ ಇನ್ನೊಂದು ಮಮ್ಮಿ ಬರ್ತಾರೆ, ಅವರ ಒಂದು ಕಲೆಯನ್ನು ತೋರಿಸ್ತಾರೆ. ಅದರ ಜೊತೆಗೆ ಎಲ್ಲ ಫ್ಯಾಮಿಲಿ ಬಂದು ಪಾರ್ಟಿಸಿಪೇಟ್ ಮಾಡ್ತಾರೆ, ಯಾಕೆಂದ್ರೆ this is a family round. So ಅವರ ಕಾನ್ಸೆಪ್ಟ್ ಏನಾಗಿರುತ್ತೆ, ಅವರು ಯಾವ ರೀತಿಯ ಒಂದು ಪ್ರದರ್ಶನ ಕೊಡ್ತಾರೆ, ಯಾವ ರೀತಿ ಮೆಸೇಜನ್ನು ನಮಗೆ ಕೊಡ್ತಾರೆ, ಎಲ್ಲ ಪ್ರಶ್ನೆಗಳಿಗೆ ಉತ್ತರ ಇನ್ನು ಸ್ವಲ್ಪ ಹೊತ್ತಲ್ಲಿ ಸಿಗುತ್ತೆ. ಸೊ ಮುಂದೆ ಬರ್ತಾ ಇದ್ದಾರೆ ಸುಪ್ರಿಯಾ ಅವರು. ಸೊ ಜೋರಾಗಿರೋ ಒಂದು ಚಪ್ಪಾಳೆ ಕೊಡಿ. Please welcome Supriya on the stage. जिया जले जा जले, जिया जले जा जले, नैनु तले धुआं चले, धुआं चले. പുഞ്ചിരി തഞ്ചി കുഞ്ചിക്കോ, മുന്തിരി മുത്തൊളി ചിന്തിക്കോ, മഞ്ചണി വർണ്ണ ചുന്ദരി വാവേ, തങ്കിണ്ണക്ക തകതിമിയാടും തങ്കനിലാവേ. ഹോയ്. പുഞ്ചിരി തഞ്ചി കുഞ്ചിക്കോ, മുന്തിരി മുത്തൊളി ചിന്തിക്കോ, മൊഞ്ചണി വർണ്ണ ചുന്ദരി വാവേ, തങ്കിണ്ണക്ക തകതിമിയാടും തങ്കനിലാവേ. नजर जो तेरी लागी, मैं दीवानी हो गई। दीवानी, हाँ दीवानी, दीवानी हो गई। मशहूर मेरे इश्क की कहानी हो गई। जो जग ने न मानी तो मैंने भी ठानी, कहा थी मैं देखो कहाँ चली आई। कहते हैं ये दीवानी मस्तानी हो गई। मशहूर मेरे इश्क की कहानी हो गई। जो जग ने न मानी तो मैंने भी ठानी, कहा थी मैं देखो कहाँ चली आई। कहते हैं ये दीवानी मस्तानी हो गई। दीवानी, हाँ दीवानी, दीवानी हो गई। सब नूर नूर सा बिखरा है, एक तू ही ख्यालों में उतरा है, बस झूम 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 जाता है दिल। तू मस्तानी है, तू दीवानी है, पाकीज़ा हंसती है तेरी, तू नूरानी है। सब नूर नूर सा बिखरा है, एक तू ही ख्यालों में। ವಾ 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 Supriya, very nice. Dance mummy dance ವೇದಿಕೆಯಲ್ಲಿ ಎಂತೆಲ್ಲ ವೆರೈಟೀಸ್ ಬರ್ತದೆ. East meets west, north meets south, northern flavour ಇರುವಂಥ ಒಂದು ಸಾಂಗಿಗೆ southern kind of a dance ಮಾಡಿದ್ದೀರಿ. ಇದು ಐಡಿಯಾ ಬಂದದ್ದು ಹೇಗೆ? That's my choreographer. Choreographer ಇವರು? This is my cousin, my husband cousin daughter. Husband's cousin's daughter. Daughter, yeah. Okay okay, fine. ನಿಮ್ಮ ಹೆಸರೇನಮ್ಮ? ಅನಗ. ಅನಗ. ತುಂಬ ನರ್ವಸ್ ಆಯ್ತಾ? ಚುರ್ಚೂರ್ ಆಯ್ತಾ? ಏನು ಮಾಡ್ತಿದ್ದೆ? ಯಾವುದು ಕ್ಲಾಸ್? ಸಿಕ್ಸ್ ಸ್ಟ್ಯಾಂಡರ್ಡಾ? Very nice. Okay, very well supported. ನಿಮ್ಗೆ ಹೇಗೆ ಅನ್ನಿಸ್ತು dance? I have to see now, judges have to tell. She has to see ನಾವು ಜಡ್ಜಸ್ ಏನು ಹೇಳ್ತಾರೆ ಅಂತ. ಅವ್ರದ್ದು ಡಾನ್ಸ್ ಪರವಾಗಿಲ್ಲ, ಜಡ್ಜಸ್ ಏನು ಹೇಳ್ತಾರೆ ಅಂತ. Okay, over to our judges. Elton, please. I'm a little disappointed, but not with you, but with the choreographer. ಬೈದೇರಾ? Yes. Please ಲೆಪ್ಲೆ ಸ್ಟೇಜ್ ಈಗ. Come. ದಾದ ಏನದು ಈ ಕಾನ್ಸೆಪ್ಟ್ ಅಂತ ನಿಂಗೆ ಪನ್ಲೆ? ಯಾನೊಂಜಿ ಬಾಲಿವುಡ್ ಸಾಂಗ್ ಒಂಜಿ ಮೋಹಿನಿ ಆಟಮ್ದ ಕ್ಲಾಸಿಕಲ್ ಟಚ್ ಕೊರ್ಕ ಪಂದು ಟ್ರೈ ಮಲ್ತೀನಿ. Okay, I tell you something. ಇತ್ತೆ ಈ competition level, it's high. You can't experiment things ನಾವು. I am sorry to say this, it's not your fault, Supriya, it's not your fault. Okay, it's you have to think. ಇರ್ ಎನ್ನೋಡು, it's a quarter finale round. I feel really bad to tell this. ನಿಕ್ಲು as a choreographer you have to have that thought. ಯಾನಿಂಚ month ನಾ ಪುಣ್ಣ, you see, I am not saying don't experiment. Experiment ಮಲ್ಪ್ಲೆ, but you can't experiment for 3.5 minutes. ಇದಕ್ಕೆ ಅರ್ಥ ಪಣ್ಣ ಪನ್ನ, you have to experiment in certain portions. Don't experiment the whole act. The act act ಎಂಚ ಪಣ್ಣ ಒಂಜ ಆರು ಜನ ಪಾರ್ it ಇತ್ತೆ ರಾಕೆಟ್ ನಾ ಯಾನಿತ್ತೆ ಲೈಟ್ ಮನ್ ಮಗ ರಾಕೆಟ್ ಒಂಜ ಪೋಪುಂಡು ಇಜ ಟುಸ್ ಆಪುಂಡು ಇತ್ತೆ ಟುಸ್ and you can't do anything. Okay, secondly, ending ಎಂಕ್ ದಾದ ಅರ್ಥ ಇಜ್ಜಿ. ವಿ we just waiting ಇದೆ ನೆಕ್ಸ್ಟ್ ಸಾಂಗ್ ಸ್ಟಾರ್ಟ್ ಆಪ್ ನಾನು. It just went abrupt. See, dancing choreography ಮಲ್ಪುನಾಗ ಏಪಲ್ ನೆನಪ್ದಿಲೆ, the start, the between middle portion and the end has to be clean and neat. I am so sorry for this, Supriya. It's not a mistake. ಇರೆಗ್ ಎಂಚಿನ ಮಂತಿದೇರ್, ಕೊರಿಯೋಗ್ರಫರ್ ದಾದ ಪಂದೇರ್, you have done a fab job. I am not blaming you. Clean ಆತನ್ ಬಾಬಾ. Even don't feel bad, okay? You have done a fab job. ಅವಳು ಅವಳು ಅಂತ ನರ್ವಸ್ನೆಸ್ ಇತ್ತು, that's okay. This is experience, but I am disappointed. This is not happening, guys. Quarter finale round ಈ ಸ್ಟೇಜ್ ಬರ್ತದೆ, 3.5 ಮಿನಿಟ್ಸ್ ನಿಕ್ಲು ಎಕ್ಸ್ಪೆರಿಮೆಂಟ್ ಅನ್ಪುನಾಗ, no, I am sorry. And see, props also are not used. You could have played smartly. Two props ಅವು even not even 15 seconds use ಮಂತೇರ್. I am really sorry. Don't feel bad. See, the I ನನೊಂಜಿ actor ಮಂದಿತ್ತರ್ previous episode ಏನಕ್ಕೆ ಬಂದಿತ್ತೆ, you came up with good thing, okay? ಇತ್ತೆ ಏನು ಕುಡೆ ಇರಕ್ಕೆ ಪನೊಂದಿಲ್ಲ. Take it in a positive way, okay? ಅರ್ಥನತೆ? Supriya, good job. Don't worry. ಇರೆಗ್ ಎಂಚಿನ ಪಂತೆರಿ ಪೂರ ಮಂತಿದ್ದಾರೆ. And your husband's cousin's daughter, even you have done a fab job. Don't worry, and I just hope everything goes well, and all the best for the next round, yeah. Thank you, thank okay you so much. God bless. Thank you so much, Elton. Nothing to frown. Smile. Yes. The E attire smile is like compulsory. Nice smiles. Sparkling eyes. Yes. Can we hear it from Chirashri, please? Hi, Supriya. Yeah, hi. Nice costume. ಈರ್ದಾಗ್ ಬುಲ್ಪುನ್ ಮಲ್ಲೆ ಜಾದ. ಬುಲ್ತೊಂದಿಜ್ಜಿ, ಕೋಲ್ಡ್ ಆತಂಡ್. Okay, sorry. So nice costume. ರಡ್ಜನ್ಲ ಮಸ್ತ್ ಪೊರ್ಲು ತೋಜೊಂದುಲ್ಲಾರ, and even dance was good, but ಅವೇ ಒಂಚೂರು ಬೇಸಿಕ್ ಸ್ಟೆಪ್ಸ್ ಆಂಡ್ ಅಂಚ. ಆ್ಯಂಡ್ ಸರ್ ಪಂಡಿಲೆಕ್ಕ props could be used, okay? So ಮಲ್ಲೆಜ್ಜಿ, next time better try ಮಲ್ಪುಲೆ. Okay, all the best. Thank you. Thank you, Arun sir. ಹಿರೇಗಂಚಾನ್. Supriya. Hi. Costume ಬಾರಿ ಶೋಕ್ ತೋಜುಂದುಲ್ಲಾರು. Thank you. ಕೊರಿಯೋಗ್ರಫಿದ ವಿಷಯ ಪನ್ಪಿನಿಂದ ಆಂಡ, ಬೇಸಿಕ್ ಮೋಹಿನಿ ಆಟಮ್ದ ಬೊಕ ಕ್ಲಾಸಿಕಲ್ ಒಂತೆ ಮಿಕ್ಸ್ ಮಂತದ ಸ್ಟೆಪ್ಸ್ ಮಂತದ. ಕ್ಲಾಸಿಕಲ್ ಇರು ಎಕ್ಸ್ಪೆರಿಮೆಂಟ್ ಮಂತದಾರ ಇಜ್ಜಿನ ಮನ್ಬುಜಿ. It's good attempt. ಎಡ್ಡೆ ಮಂತದಾರ. ಮನ್ಪುನಾಗ ಸಾಂಗ್ ಸೆಲೆಕ್ಷನ್ ಇರುತ್ತೆ, ಎಡ್ಡೆ ಇತ್ತು ಸ್ಟಾರ್ಟಿಂಗ್ದ. ಒಂತೆ ಬೇಸಿಕ್ ಸ್ಟೆಪ್ಸ್ ಬುಡ್ದು ಒಂತೆ ಮೋಹಿನಿ ಆಟಮ್ ಮಸ್ತ್ ಸ್ಟೆಪ್ಸ್ ಉಂಡು. ಕೆಲವು ಟಫ್ ಒಂತೆ ತೂಯರ್ ಅಟ್ರಾಕ್ಟಿವ್ ಆಪಿನಂಚೆ ಸ್ಟೆಪ್ಸ್ ಅವು ಇರು ಪಾಡ್ದು ಅರಂಡ ಕುಡಲ ಎಡ್ಡೆ ಆತು. ಬೊಕ್ಕೊಂದಾದ ಪಂಡ ಸುಪ್ರಿಯ, ಇರು ಸ್ಟಾರ್ಟಿಂಗ್ ಇರ್ನ ಕೈ ಆ ದೀಪ ಪತ್ತೊಂದು ಇರು ನರ್ವಸ್ ಆದ ದೀಪ ಇಂಚ ಒಂದಿತ್ತಿರನ ಕೈ. ಆರು ಇರ್ನ ಒಟ್ಟಿಗೆ ಪಾರ್ಟ್ನರ್ ಆರು ಎಡ್ಡೆ ಮಂತ ಹೋಯ್ತಾರೆ. ಅರ್ನ ಪ್ರತಿ ಆ್ಯಂಡ್ ಕರೆಕ್ಟ್ ನೆಟ್ಟಿತ್ತೆ ದೀಪ ಪತ್ತೊಂದು. ಸೊ ಈರು ಒಂತೆ ಟೆನ್ಸ್, ಮಸ್ತ್ ಟೆನ್ಷನ್ ಅದಿದ್ದು ಅದೇ ಟೆನ್ಷನ್ ಆದಿತ್ತಾರೆ. ದೇಪಂಡ ಇರು ಸ್ಟಾರ್ಟಿಂಗ್ ಬಿಗಿನಿಂಗ್ ಇಡೆ ಇರ್ನ ಮೋನೆಡ್ ಒಂಜಿ ಪೋಡಿಗೆ ತೋಜೊಂದು ಇತ್ಲಕ ಇತ್ತಂಡು. ಇರು ಒಂದ್ಸಲ ತೆಲಿಪೋರ್, ಒಂದ್ಸಲ ಇಂಚ ಒಂದು ಹೊಂದಿತ್ತಾರೆ. ಬೊಕ ಆ್ಯಂಡ್ ಇರ್ನ ಅವು ಶಿವರಿಂಗ್ ಒಂದಿತ್ತಂಡೆ. ಇರು ಇಂಚ ಬತ್ತೊಂದಿತ್ತಾರೆ. ಇರ್ನ ಪಾರ್ಟ್ನರ್ ಕರೆಕ್ಟ್ ಅದು ಬಂದೋಯ್ತಾರೆ. ಇರು ಒಂಚೂರು ಪೋಡಿದ್ರು ಇರ್ನ ಇರು ಲಾಗಿನಗಲಂಚಿನೆ ಚೂರು ದಾದ ದಾದ ಆಪುಂಡ ಬಂಡದ ಎನ್ನದೊಂದು ಅಂತ ಹೋಯ್ತಾರೆ ತಂದೆ. ಓವರ್ ಆಲ್ ಸಾಂಗ್ಸ್ಗೆ ಒಂಜಿ ಎಡ್ಡೆ ಕೊರಿಯೋಗ್ರಾಫರ್ ಒಂಜಿ ಎಡ್ಡೆ ಅಟೆಂಪ್ಟ್ ಒಂಜಿ ಒಂದು ಮಂತಿದ್ದಾರೆ. ಸೊ ಇಂದಿಡ್ದು ಒಂಚೂರು ಎಡ್ಡೆ ಕೊರಿಯೋಗ್ರಫಿ ಎಡ್ಡೆ ಮಂತದ ಎಡ್ಡೆ ಬೈದು. So next time all the best. Thank you. Thank you so much, judges, and thank you, choreographer. ಇರ್ನ ಪುದರ್ದ ಅದೇ ಪಂಡ ಅನಗ. ಅನಗ, ಇರೆಗ್ ಈ ಸ್ಟೈಲ್ ಆಫ್ ಡಾನ್ಸಿಂಗ್ ಇಷ್ಟನೇ? ಕ್ಲಾಸಿಕಲ್ ಇಷ್ಟ? ಪತ್ತನ್ಲೆ ಮೈಕ್ ಪತ್ತನ್ಲೆ ದಾಲ ಹಾಪುಚಿ. ಇರೆಗ್ ಈ ಸ್ಟೈಲ್ ಆಫ್ ಡಾನ್ಸಿಂಗ್ ಇಷ್ಟನೇ? ಇರೆಗ್ ಫೇವ್ರೆಟ್ ಡಾನ್ಸ್ ಮಲ್ಪರ್ ಎತ್ತನ ಓ ಸ್ಟೈಲ್ ಡಾನ್ಸ್ ಮಲ್ಪರ್? ಓಲ ಪಂಡ ಒಂಜಿ ಓ ಅಂಡ ಒಂಜಿ ಸಾಂಗ್ ಪನ್ಲೆ, ಒಯ್ಕ್ ಡಾನ್ಸ್ ಮಲ್ಪರ್ ಓಲಾವೆ ಅಪ್ಪಣ ಅಲ್ಪ ಪೋಲೆ. ಹೂವಣ್ಣ ಒಂಜಿ ಪಾದ್ಯ ಪಾಡ್ದು ಆರೇನು ಒಂಚೂರು ನಲ್ಪಾಲೆ ಅವೇ ತಿರ್ತು ಸ್ಟೇಜ್ ತಿರ್ತಿಬೋದು. Okay, just cheer her up because you all have done very well. Judges have given good comments. Thank you so much. Mommy dance, dance, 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 mommy dance. Okay, ಇದರೊಂದಿಗೆ ಇಂದಿನ ಸಂಚಿಕೆಯ ಮೂರು ಪರ್ಫಾರ್ಮೆನ್ಸಸ್ ಆಗಿದೆ, and now it's time for the safe zone and danger zone. ಅದಕ್ಕಾಗಿ ಇಂದಿನ ಮೂರು ಪಾರ್ಟಿಸಿಪೆಂಟ್ಸ್ ವಿತ್ ಯಾ ಪಾರ್ಟ್ನರ್ಸ್, ಆರು ಜನ ಕೂಡ ವೇದಿಕೆ ಮೇಲೆ ಬರಬೇಕಂತ ಕೇಳ್ಕೊಳ್ತಾ ಇದ್ದೇನೆ. ಕ್ವಿಕ್ಲಿ, ಸುಪ್ರಿಯಾ, ವಿಜೇತಾ ಆ್ಯಂಡ್ ಕವಿತಾ. ಕಡೆಯಲ್ಲಿ ಜಡ್ಜ್ಮೆಂಟ್ ನಮ್ಮ ಫೇವರ್ ಆಗದೆ ಇದ್ರೆ ತಿಂದು ಬಿಡ್ತೀನಿ ಅಂತ ಹೇಳೋ ಚಂಡಮುಂಡ್ರು, ಇನ್ನೊಂದು ಕಡೆಯಲ್ಲಿ ತುಂಬ ಕ್ಯೂಟ್ ಆಗಿರುವಂಥ ಒಂದು ನಮ್ಮ ಪುಟಾಣಿ, ಆ ಕಡೆಯಲ್ಲಿ ನ್ಯೂಟ್ರಲ್ ಆಗಿರುವಂಥ ಸುಪ್ರಿಯಾ. ಮೂರು participants and one safe zone. So judges, over to you. ಮೂಜಿ ಮಾಮುನಕ್ಲೆಟ್ ಏರು ಡೇಂಜರ್ ಝೋನ್ಗೆ ಪೋಪೇರು ಗೊತ್ತುಜ್ಜಿ. So first mom Kavitha Rao, second mom Vijetha, third mom Supriya. So ಮೂಜಿ ಜನಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಂತದಾರ. ಸೊ ನೆಟ್ ಡೇಂಜರ್ ಝೋನ್ಗೆ ಪೋಂದುಲ್ಲೇರು ವಿಜೇತ. ಸಾರಿ, ಡೇಂಜರ್ ಝೋನ್ ಪಂಡ ಔಟ್ ಒಂದತ್ತು ನೆಟ್ ಸೆಲೆಕ್ಷನ್ ಉಂಟು. ಓಕೆ, ತೋ tense outs. So elimination ಆತಜಿ, you just going to the danger zone. Okay? Okay. Yes. All the best. Next one. Next one Elton. Okay, ರಡ್ಡ್ ಮಾಮ್ಸ್ ನಕ್ಲುಲ್ಲೇರು. It's clear, it's clear to public, but ಜಾಸ್ತಿ ಸಸ್ಪೆನ್ಸ್ ಏರ ಒರ್ಚಿ ಎಂಕ್. This time, yes, I am disappointed because of the choreographer, not you, Supriya. Okay, but unfortunately I have to say this, this is my job. ಎನ್ನ ಬೇಲೆ ಅಂದು, but I'm telling you, I am sorry Supriya, you are in a danger zone. Okay, and congratulations Kavitha Rao, you are safe. Congratulations ಚಂಡಮುಂಡರಿ, ಹಿಂಗೆ ಪೋಡಿಗೆ ಒಂದಿತ್ತಂಡೆ. So congrats, you going to the semifinals and you too to the danger zone. Nothing to get disheartened because you still have a chance. Yeah. Okay ವೀಕ್ಷಕರೇ, ಇದರೊಂದಿಗೆ ನಮ್ಮ ಇಂದಿನ ಸಂಚಿಕೆ of Dance Mummy Dance season 2 ಮುಗಿತಾ ಇದೆ. ನಮ್ಮ ನಿಮ್ಮ ಭೇಟಿ ಮುಂದಿನ ಸಂಚಿಕೆಯಲ್ಲಿ. Till then, keep watching Sun Pure Dance Mummy Dance season 2. Dance, mommy, dance. Dance, mommy, dance. Dance, mommy, dance.